ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿರ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನ್ನಿತ ವ್ಲೋಗುಡು ಕೆಲವೊಂಜಿ ಟಿಪ್ಸ್ ಪತ್ತೊಂದು ಬೈದೆ. ಅವೆನ್ ಪೂರ ತೂಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೆನ್ ಶೇರ್ ಮಲ್ಪಲೆ. ತೂಪಿನೆಕ್ ದುಂಬು ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ. ಅಂಚಾಂಡ ಇತ್ತೆ ಪೂರ ಟಿಪ್ಸ್ ತೂಕಬಲೆ. ಇತ್ತೆ ತುಲೆ, ಮಸ್ತ್ ಬರ್ಸ ಬರೋದುಂಡು. ಬರ್ಸ ಬನ್ನಗ ತೂತೆ ಪೆಟ್ಟಿಗೆ ಪೊತ್ತಾಯರ್ನೆ ಆಪುಜಿ, ಮಸ್ತ್ ಬಂಗ ಆಪುಂಡು. ಐಕೊಂಜಿ ಟಿಪ್ಸ್. ಅವು ಪಂಡ ತೂತೆ ಪೆಟ್ಟಿಗೆದ ಮರ್ದದ ಉಂದುಂಡು ತುಲೆ, ಅವು ಪೂರ ನಸೆ ಆಯಲೆಕ್ಕನೆ ಉಪ್ಪುಂಡು. ಐಕೊಂಜಿ ಟಿಪ್ಸ್. ಇಲ್ಲಡ್ ಮಾತೆರ್ನಲ್ಲ ಇಲ್ಲಡ್ ಒಂಜಿ ಕುಪ್ಪಿದ ಜಾರ್ ಉಪ್ಪುಂಡು. ಕುಪ್ಪಿದ ಜಾರೆ ಆವಡೊಂದಿಜ್ಜಿ, ಪ್ಲಾಸ್ಟಿಕ್ದಲ ಆಪುಂಡು. ಕುಪ್ಪಿದ ಇತ್ತಂಡ ಎಡ್ಡೆ, ಮಸ್ತ್ ಎಡ್ಡೆ ಆಪುಂಡು. ತೂಲೆ, ಕುಪ್ಪಿದ ಜಾರ್ದ ಉಲಾಯಿಡ್ ಯಾನ್ ತೂತ ಪೆಟ್ಟಿಗೆದ ಕಡ್ಡಿನ ಪಾಡ್ದೆ. ಫಸ್ಟಿಗು ಒಂತೆ ನಿಕುಲು ಟ್ರೈ ಮಲ್ಪಲೆ, ಬೊಕ್ಕ ನಿಕುಲು ಉಂದೆನ್ ಮಲ್ಪೊಲಿ. ಫಸ್ಟ್ ಮಲ್ ತೂಲೆ, ನಿಕ್ಲೆಗ್ ಇಷ್ಟ ಆಂಡ ಉಂದೆನ್ ಯೂಸ್ ಮಲ್ಪಲೆ. ಇಲ್ಲಡ್ ಎಲ್ಲೆಲ್ಲಿಯ ತೂತ ಪೆಟ್ಟಿಗೆದ ಬಾಕ್ಸ್ ಉಪ್ಪುಂಡು ತುಲೆ, ಐತ ಮರ್ದದ ಸೈಡ್ನ್ ಕಟ್ ಮಲ್ಪೊಡು. ರಡ್ಡ್ ಐಟ್ ರಡ್ಡ್ ಸೈಡ್ ಉಪ್ಪುಂಡು ತುಲೆ, ರಡ್ಡ್ ಸೈಡ್ಲ ಕಟ್ ಮಲ್ತ್ ದೀಲೆ, ಯೂಸ್ ಆಪುಂಡು. ಐಡ್ದ್ ಬೊಕ್ಕ ಐತ ಪಿರವುಡು ಡಬಲ್ ಸೈಡೆಡ್ ಗಮ್ ಟೇಪ್ ಬರ್ಪುಂಡು ತುಲೆ, ಅವೆನ್ ಅಂಟಾವೊಡು. ಇಜಿನ ಗಮ್ಮಡ್ಲ ನಿಕುಲು ಅಂಟಾವೊಲಿ. ಒಂಜೇನು ಐತ ಮುಚ್ಚಳಗ ಅಂಟಾಲೆ. ಯಾನ್ ಮೂಲು ತೂಪಾವೊಂದುಲ್ಲೆ ಯಾನ್. ಈ ಟಿಪ್ಸ್ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಅಂಚೆನೆ ಕೊಡೊಂಜಿ ಸೈಡ್ದ ಮರ್ದದ ಒಂದುಂಡು ತುಲೆ, ಅವೇನು ಜಾರ್ದ ಪಿದಾಯಿ ಸೈಡ್ ಅಂಟಾಲೆ. ರಡ್ ಸೈಡ್ಲ ಉಪ್ಪುಂಡು. ಬೋಡಾನಾಗ ಓವು ಬೋಡಾಂಡಲ ನಿಕುಲು ತೂತೆ ಪಟ್ಟಿಗೆನು ಪೊತ್ತಾವಲಿ ವಾ ಸೈಡ್ಡ್ಲ. ಯಾನ್ ಇತ್ತೆ ನಿಕ್ಲೆಗ್ ಪೊತ್ತಾದ್ಲ ಒಂದೇನು ತೂಪಾವೊಂದುಲ್ಲೆ. ತೂವೊಲಿ ನಿಕುಲು ಇತ್ತೆ ಎಂಚ ಬೇಗ ಪೊತ್ತುಂಡು ಪಂಡ. ಅವು ಜಾರ್ದೋಲ ಇತ್ತಿನೆಕ್ ದಾಲ ನಸೆ ಆಪುಜಿ, ಕಡ್ಡಿ ಬೇಗ ಪೊತ್ತುಂಡು ತೂಲೆ. ಈ ಟಿಪ್ಸ್ನು ಒರ ಫಾಲೋ ಮಲ್ಪಲೆ. ಇತ್ತೆ ಮುಚ್ಚಳ ಮುಚ್ಚಿದು ಪಿದಾಯ್ದ ಮರ್ದುಡು ಎಂಚ ಪೊತ್ತುಂಡು ಪಂದ್ ತೂಕಬಲೆ. ತೂಲೆ, ಇತ್ತೆ ಏತ್ ಬೇಗ ಪೊತ್ತುಂಡತೆ. ಇಂಚ ಮಲ್ಪಲೆ. ನಿಕ್ಲೆಗ್ ಈ ಟಿಪ್ಸ್ ಮಾ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಬೊಕ ನಿಕ್ಲೆಗ್ ಮನಿಲ ಸೇವ್ ಆಪುಂಡು. ಕುಡ ಕುಡ ತೂತೆ ಪೆಟ್ಟಿಗೆ ಕನೋಡೊಂದಿಜ್ಜಿ, ನಸೆ ಆಪುಜಿ. ಇತ್ತೆ ನಮ್ಮ ರಡ್ಡನೇತ ಟಿಪ್ಪುನು ತೂಕಬಲೆ. ಅಟಿಲ್ ಮಲ್ಪುನಗ ತೂ ತಾಗುಂಡು, ಎಂಕಲ ತಾಗದನ್ ಮೂಲು. ಐಕ್ ದಾದಪ್ಪ ಮಲ್ಪೊಡು ಪಂಡ, ಇಲ್ಲಡ್ ಇತ್ತಿನ ಪಂಡ ಅಟಿಲ್ದ ಕೋಣೆಡೆ ಇತ್ತಿನ ಉಪ್ಪು ಉಂಡು ತುಲೆ, ಪೊಡಿ ಉಪ್ಪು, ಅವೆನ್ ಅಪಗನೆ ಪಾಡ್ಲೆ. ತಾಗಿ ಪೆಟ್ಟಿಗೆನೆ ಪಾಡೊಡು. ಒಂಚೂರು ಉರಿಯುಂಡು, ಆಂಡ ಗುಳ್ಳೆ ಪೂರ ಬರ್ಪುಜಿ, ಅವುಲೆ ತಗ್ಗುಂಡವು. ಈ ಟಿಪ್ಸ್ನ ನಿಕುಲು ಟ್ರೈ ಮಲ್ಪಲೆ. ಟೂತ್ ಪೇಸ್ಟ್ಲ ಪಾಂಡ ಅವುಲೆ ಉಂತುಂಡು, ಆಂಡ ಉಂದು ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ನಮ್ಮ ಮೂಜಿನೆತ ಟಿಪ್ಪುನು ತೂಕಬಲೆ. ಇಲ್ಲಡ್ ಜೋಕ್ಲೆಗ್ ಚೈನ್ ಪೂರ ಕನಪರ್, ಒರ ಪಾಡ್ದ್ ಅವೆನ್ ದಕ್ವೆರ್. ಆಂಡ ಎಂಕ್ಲೆಗ್ ದಕ್ಕೆರೆ ಮನಸ್ ಬರ್ಪುಜಿ. ಐಟ್ ಒಂಜಿ ಟಿಪ್ಸ್ ಪಂಡ, ಇಲ್ಲಡಿತ್ತಿನ ಟಿಶ್ಯೂ ಪೇಪರ್ ರೋಲುನು ಐತ ಉಲಾಯಿ ಪಾಡ್ಲೆ. ಪಾಡ್ದ್ ನಿಕ್ಲೆಗ್ ಉಂದೆನ್ ಗೋಡೆಗ್ ಪಾಡೊಲಿ. ಪಂಡ ಬೇಗ ಬೇಗ ತಿಕ್ಕೆರೆ, ಅರ್ಜೆಂಟ್ಗ್ ನಿಕುಲೆಗ್ ಬೋಡಾನಗ ತೋಜುಂಡು ಗೋಡೆಡೆ. ತುಲೆ, ಏತ್ ಶೋಕುಲ ತೋಜುಂಡು. ಅಪಗನೆ ತಿಕ್ಕುಂಡ್ಲ, ಚೈನ್ಗ್ಲ ಒಂಜಿ ದಾರಿ ಆಪುಂಡತೆ. ಉಂದೆನ್ ಮಲ್ತೂಲೆ. ತುಲೆ, ಯಾನ್ ಮೂಲು ಗೋಡೆಗ್ ಪಾಡ್ದ್ ದೆತ್ತ್ ತೂಪಾವೊಂದುಲ್ಲೆ. ಉಂದೆನ್ ಆರಾಮಾಡು ನಿಕುಲು ಟ್ರೈ ಮಲ್ಪೊಲಿ. ಅಂಚೆನೆ ಕಮೆಂಟ್ಲ ಪಾಡ್ಲೆ ನಿಕಲೆಗ್ ಎಂಚ ಆಂಡ್ ಪಂಡ್ದ್. ಇತ್ತೆ ನಮ ನಾಲ್ನೆತ ಟಿಪ್ಪುನು ತೂಕಬಲೆ. ನಿಕುಲು ಪಿಜ್ಜಾಗ್, ನೂಡಲ್ಸ್ಗ್ ಪೂರ ಪಾಡ್ರೆ ಚಿಲ್ಲಿ ಫ್ಲೇಕ್ಸ್ನ ಅಂಗಡಿಡ್ ಕನಪರ್. ಐಡ್ದ್ ಇಲ್ಲಡೆ ನಿಕ್ಲೆಗ್ ಮಲ್ಪೊಲಿ. ಒಂಜಿ ಮಿಕ್ಸಿ ಜಾರ್ ದೆತೊನ್ಲೆ. ಐಕ್ ಪಜ್ಜಿ ಉದ್ದ ಉದ್ದ ಮುಂಚಿ ಉಂಡು ತುಲೆ, ಅವೆನ್ ಏತ್ ಬೋಡು ಆತ್ ಪಾಡ್ಲೆ. ಒಂಜಿ ಮಿಕ್ಸ್ಡ್ ಒಂಜಿ ರಡ್ಡ್ ಸುತ್ತು ಕಡೆಲೆ ಅವೆನ್. ತೂಲೆ, ಏತ್ ಬೇಗ ಚಿಲ್ಲಿ ಫ್ಲೇಕ್ಸ್ ರೆಡಿ ಆಂಡ್. ಅಂಗಡಿಡ್ ಪೋದು ಕನದ್ ಕಾಸ್ ಕೊರ್ದು ಕನೊಡೊಂದು ದಾಲ ಇಜ್ಜಿ. ಉಂದೆನ್ ಮಲ್ತೂಲೆ. ಇತ್ತೆ ಐನತ ಟಿಪ್. ಸೀರೆ ಕೆಲವೊಂದು ಸರಿ ನಾಡ್ನಾಗ ತಿಕ್ಕುಜಿ. ಅಂಚೆನೆ ಬ್ಲೌಸು ತಿಕ್ಕೆರಂತೂ ಇಡೀ ಕಪಾಟನ್ನು ಒರ ಅಡಿಮೇಲ್ ಮಲ್ಪೊಡಾಪುಂಡು. ಐಕ್ ಒಂಜಿ ಟಿಪ್ಸ್. ಫಸ್ಟ್ಗೆ ಒಂಜಿ ಹ್ಯಾಂಗರ್ಡ್ ಸೀರೆನ್ ಪಾಡ್ಲೆ. ಬೊಕ್ಕ ಐತ ಮಿತ್ತುಡೆ ಇತ್ತೆ ರಾಕೆನ್ಲ ಇಂಚೆನೆ ಪಾಡ್ಲೆ. ತೂಲೆ ನಿಕುಲು, ಕೈಕೆ ತಿಕ್ಕೊಂಡು. ರಾಕೆನ್ ಪೂರ ನಾಡೊಡೊಂದು ಲೆಜ್ಜಿ, ಬ್ಲೌಸ್ನು ನಾಡೊಡೊಂದು ಲೆಜ್ಜಿ. ಅಪಗಪಗನೆ ಸೀರೆದೊಟ್ಟಿಗೆನೆ ಬ್ಲೌಸ್ಲ ಉಪ್ಪುಂಡು, ಹ್ಯಾಂಗರ್ಡೆ ಉಪ್ಪುಂಡು. ಈ ಮಾತ ಟಿಪ್ಸ್ನ್ಲ ಟ್ರೈ ಮಲ್ತೂಲೆ, ನಿಕ್ಲೆ ಖುಷಿ ಆಪುಂಡು. ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ. ಪುರ್ಸತ್ ಮಲ್ತು ಇನೇಕ ಮಸ್ತ್ thanks. ಸೊಲ್ಮೆಲು.